Good morning. ಇತ್ತೆ ಒಂತೆ ಒಂತೆ ಬರ್ಸ ಬರೊಂದುಂಡು, ಇನಿ ಒಂತೆ ದೊಂಬು ಉಂಡು, ಕೋಡಂತೆ ಬರ್ಸ ಇತ್ತಂಡು. ಪುಲ್ಲಗಾಂಡೆ ಬೊಂಡ ಕುಡಿಬೇಕು, ಜೀವಕ್ಕೆ ಒಳ್ಳೇದು. ಇದು ಹೊಟ್ಟೆ ಬೊಂಡ, ಶಾಲೆಯನ್ನು ಕುಡ್ದೋದದ್ದು. ಕಾಂಡೆ ಬಜಿ ಬಂಜಿಗೆ ಬೊಂಡ ಬಾರಿ ಎಡ್ಡೆ, ಮಧ್ಯಾಹ್ನದೊಕ್ಕ ಆತೊಂಜಿ ಎಡ್ಡೆ ಅತ್ತಿಗೆ. ಕಾಂಡೆ ಬಜ್ಜಿ ಬಂಜಿಗೆ ಎಡ್ಡೆ, ಐದಕ್ಕೆ ಮಧ್ಯಾಹ್ನ ಮುಟ್ಟ ಏಪಲ್ಲ ಪುರೊಲಿ ಬೈಯರ್ದೊಕ್ಕ ಆತೊಂಜಿ ಐತದಲ್ಲ ಬೆನಿಫಿಟ್ಸ್ ಇಜ್ಜಿ ಇಂದು ಪನ್ಪೇರು. ಅಂಚೆ ಎಂಕುಲು ಜಾಸ್ತಿ ಅದು ಕಾಂಡೆ ಬಜ್ಜಿ ಬಂಜಿಗೆ ಪರ್ಪುಂಡು ದುಮ್ನಾನಿಕ ಅಂತ ತಿಂಡಲ. ಐಕ್ ಒಂಜ ಸಬ್ಜಾ ಉಂದು ಎಂಚಿನ ಗಸ್ ಕಸ್ಕಸ್ ಪನ್ಪೇರತ್ತ, ಇಜ್ಜಿಂಡ ಜೀರಿಗೆದ ಪೊಡಿ, ಇಜ್ಜಿಂಡ ಜೇನುತುಪ್ಪ, ಈ ಕೆಮ್ಮ ಪೂರ ಇತ್ತುಂಡ ಒಂಜಿ ಕಲ್ಲುಪ್ಪು ಇಂಚ ಪೂರ ಪಾರ್ದು ದಾದಾಂಡಲ ಪಾರ್ದು ಐಕ್ ಐಕ್ ಅವು ಅವು ಎಂದುಂಡು ಅಂಚ ಒವ್ವು ಆಂಡಲ ಒಂಜಿ ಪಾರ್ದು ಪರೋಡು ಕಾಂಡೆನೆ. ಅಂಚ ಎಂಕುಲು ಅಂಚನೆ ಎಂಟಿ ಸ್ಟಮಕ್ಗ್ ಬೊಂಡ ಪರ್ಪುನು. ಸಾಲಿ ಅನ್ಲ ಪರ್ದು ಪೋತುರು ಒಂಜಿ ಬೊಂಡ ತೂವೊಂದುಲ್ಲರತ್ತ. ಉಂದು ಎಂಕುಲು ರಡ್ಡ್ ಜನ ಪರ್ಪ ಯಾನ್ಲ ಆಯುಷಲ. ಮಸ್ತ್ ನೀರು ಇತ್ತುಂಡ ಒಂತೆ ಜಾಸ್ತಿ ತಿಕ್ಕುಂಡು, ಒಂತೆ ನೀರು ಇತ್ತುಂಡ ಒಂಜಿ ಅರ್ಧ ಅರ್ಧ ಕಾಲು ಕಾಲು ಲೋಟೆ ತಿಕ್ಕುಂಡು. ಇತ್ತೆ ಕಾಂಡೆದ ಚಾ ಪೂರ ಪರ್ದಾಂಡು ವರದ ಬೊಂಡ ಪರಿ ಬೊಕ್ಕ ಒಂತೆ ಪೊರ್ತುರ್ದು ಬೊಕ್ಕ ಚಾ ಪೂರ ಪರ್ದಾಯಿ ಬೊಕ್ಕ ಮೂಲು ಮಧ್ಯಾಹ್ನದ ಒನಸುಗಾವಡತ್ತ ರೆಡಿ ಮಲ್ತೊಂದುಲ್ಲೆ. ಮಧ್ಯಾಹ್ನದ ಒನಸು ದಾಯ ರೆಡಿ ಮಲ್ತೊಂದುಲ್ಲೆ ಪಂಡ ಆಯುಷು ಇಲ್ಲಡುಲ್ಲೆ, ಆಯುಷುಗು ಎಕ್ಸಾಮ್ ಆವೊಂದುಂಡು ಓದೊಂದಿಪ್ಪುವೆ. ಅಂಚ ಆಯ್ಗ್ ನುಪ್ಪುಲ ಕಜಿಪುಲ ಮಲ್ತ್ ದೀಕ ಪಂದ್ ಅಂಚ ಮೂಲು ಫ್ರಿಜ್ ರಡ್ಡೆ ತೆತ್ತಿತ್ತುನು. ಒಂಜಿ ಎಂಕ್ ಆಪುಂಡು ಒಂಜಿ ಆಯಗ್ ಆಪುಂಡು ಪಂದ್ ಸುರು ತೆತ್ತಿ ಬೇಯರೆ ದಿಯೆ, ತೆತ್ತಿ ಬೇಯರೆ the ತೆತ್ತಿ ಬೇಯರೆ ಲೇಟ್ ಆಪುಂಡು ತಾತ್ನೇಟ ಯಾನೊಂತೆ ಪಿದಾಡ್ಗ ಪಂದ್ ಅಂಕುಲ ಪೊರ್ತು ಆಪುಂಡು ಬೊಕ್ಕ. ಅವೇನೆ ಕಿಚನ್ ಹಿಡಿದಿನ ಉಂತುಂಡ ಟೊಮೆಟೊ ನೀರು ಲೈಕ್ ಬೋಡಾಯಿನ ಪೂರ ದೆತ್ತ್ ದೀಯೆ ಅವೇನು ಪೂರ ಮೂರಿ ಬೊಕ್ಕ ಯಾನ್ ಈ ಮೋನೆಗ್ ಪೂಜಾರೆ ಬತ್ತೆಡ ಕಾಯಿ ಮುಂಚಿದ ಖಾರ ಉಂಡತೆ ವಾ ನಮ್ನೆ ಕೈ ದೆಕ್ನಲ ಅವು ಖಾರ ಪೋಪುಜಿ ಇಡೀ ಮೋನೆ ಸೂ ಬರ್ಪುಂಡು. ಐಕ್ ಅವೇನು ಪೂರ ದೆತ್ತದ ದೀಯೆ ಮೂರ್ರೆ ಪೋಯಿಜಿ. ಸುರು ಒಂಜಿ ಮೋನೆದ ಬೇಲೆ ಮಲ್ಪುಗಂದು ಕ್ರೀಮು ಪೌಡರ್ ಅವೇ fair and lovely Pond's powder ಬೊಕ್ಕ ಐಲೈನರ್ ಅವು ಪೂರ ಪಾಡ್ಗಂದು ಕಾಯಿ ಮುಂಚಿ ಮುರ್ದು ಬತ್ತನ ಐಲೈನರ್ ಪೂರ ಪಾಡ್ದನಗನ I ಕಣ್ಣು ನಿಂಚ ರೆಪ್ಪೆ ತಿರ್ತು ಮನ್ಪೋತ ಅವು ಬೊಕ್ಕ ಉರಿಯರ ಸುರು ಆಪುಂಡು. ಆತ್ ಖಾರ ಉಂಡು ಅವು ಮುರಾಣೊಂಜಿ ದಿನ ಎಂಕ್ ಒಂಚಿ ಕೈ ದೆಕ್ಕೆರೆ ನೆನಪಿಜ್ಜಂದಿನ ಕೈಕ್ ತಾಗುದಿನ ಖಾರ ರಡ್ಡ್ ದಿನ ಮುಟ್ಟ ಕೈ ಉರಿಯೊಂದಿತ್ತುನು. ಆನಮ್ನೆದ ಕಾಯಿ ಮುಂಚಿಂದು ಗೊತ್ತಾಪುಜಿ, ಆತ್ ಖಾರ ಆತ್ ಸೂ ಕೈ ಪೂರ. ಐಕ್ ಸುರು ಒಂಜಿ ಪಿದಾಡ್ಗ ಪಂದ್ ದಾಲೆ ಜಾವೆ ಮೋನೆದ ಮಾತ ತರೆ ಪೂರ ಕಟ್ಟುಜಿ, ಡ್ರೆಸ್ ಪೂರ ಪಾಡುಜಿ, ಅವು ಪೂರ ನುಪ್ಪು ನುಪ್ಪು ಆಲ್ರೆಡಿ ಉರ್ಕರ್ಪದು ಇಂದೆ ತುಲೈ ದೀತೆ ರೈಸ್ ಪಾಟ್ ತುಲೈ. ಕಜಿಪು ಒಂಜಿ ಮಾತ್ರ ತೆತ್ತಿ ಬೇಯೋಡು ಕೂಡ ತೆತ್ತಿ ಚೌಲಿ ಆವೊಡತ್ತ. ಇತ್ತದ ಜೋಕ್ಲಿಗೆ ಎಕ್ಸಾಮ್ ಪಂಡ ಅಪ್ಪಮ್ಮಗ್ ಮಲ್ಲ ಟಾಸ್ಕ್ ಆತುಂಡು. ನಮ್ಮ ಪೂರ ನಮ್ಮ ಪೂರ ಕಲ್ಪುನ ಟೈಮ್ಡ್ ಎಕ್ಸಾಮ್ದ ದುಮ್ನನೆ ಅಡ್ಡ ಬುರ್ದು ಓದ್ಯಾನ ಮೊನ್ ಎಕ್ಸಾಮ್ಡ್ ಫುಲ್ ಮಾರ್ಕ್ಸ್ ಬತ್ತುಂಡು, ರ್ಯಾಂಕ್ ಬತ್ತುಂಡು. ಇತ್ತದ ಜೋಕ್ಲೆ ರ್ಯಾಂಕ್ ಎಂತು ಇಜ್ಜಿ, ಪಾಸ್ ಫೇಲ್ ಐರ್ದುಂಬು ಇಜ್ಜಿ, ಗ್ರೇಡ್ ಅವು ಆಂಡಲ ಮಾರ್ಕ್ಸ್ಗ್ ದಾಲಂದು ಇಜ್ಜಿ. ಆಂಡಲ ಅಕ್ಲೆನೊಂಜಿ ಆತ್ ಕನವೊಡಾಂಡ ಅಪ್ಪೆಮ್ಮ ಒಂಜಿ ಹರಸಾಹಸನೆ ಮನ್ಪೊಡಾಪುಂಡು. ನಮಲ ಅಕಲ್ನೊಟ್ಟಿಗೆ ಕುಲ್ದು ಓದೊಡಾಪುಂಡು. ಅಕ್ಲೆಗ್ ಬರ್ಪುನೆಡ್ದ್ ಜಾಸ್ತಿ ಅವು ನಮಕ್ ಬಾಯಿ ಹಾಟ ಆದ್ ಪೋಪುಂಡು ಅಕ್ಲೆ ಕಲ್ಪ ಕಲ್ಪದು. ಇನಿ ಆಯುಷುಗು ಇಂಗ್ಲೀಷ್ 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 ಎಕ್ಸಾಮ್ ಅಂಚಾದ್ ಅವೇನ ಆತೊಂಜಿ ದಾಲ ಕಲ್ಪವೊಡುಂದು ಇಜ್ಜಿ. ಇಂಗ್ಲೀಷ್ ಈಸಿ, ಬಾಕಿದ ಪೂರ ಸಬ್ಜೆಕ್ಟ್ಗೆ ಯಾನ್ ಕುಲ್ಲೊಡಾಪುಂಡು. ಬೊಕ ದಾದ ಪಂಡ ಎಕ್ಸಾಮ್ದ ಲಾಸ್ಟ್ ಮೂಮೆಂಟ್ಡ್ ನಮ ಕುಲ್ದು ಕಲ್ಪಾಯೆರೆ ಬಲ್ಲಿ. ಲಾಸ್ಟ್ ಜಸ್ಟ್ ಅಕ್ಲೆ ಪೇಜ್ ಟರ್ನ್ ಮಂತ್ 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 ಜಸ್ಟ್ ತೂವೊಂದು ಪೋಯೆರೆ ಬುಡೊಡು. ದಾಯೆ ಪಂಡ ಎಕ್ಸಾಮ್ ಪೋಪುನೆಡ್ ದುಂಬು ನಮ ಕುಲ್ದು ಕಲ್ಪವನು ಬಾಯ್ಹಾಟ ಮಲ್ಪವನು ಅವು ಪೂರ ಇತ್ತುಂಡ ಅಕ್ಲು ದುಂಬು ಕಲ್ತಿನ ಪೂರ ಅಕ್ಲೆ ಮರತ್ ಪೋದು ಮಿಕ್ಸ್ ಅಪ್ ಆಪುಂಡು. ಐಕ್ ಅಂಚ ಮನ್ಪೆರೆ ಬಲ್ಲಿ. ಐಕ್ ಯಾನ್ ದುಮ್ನಾನಿಲ ಬಾರಿ ಕಮ್ಮಿ ಕಲ್ಪವನು ಎಕ್ಸಾಮ್ ಐಡ್ ದುಂಬೇ ಯಾನ್ ಒಂಜೊಂಜಿ ಲೆಸನ್ ಆಯ್ಗ್ ಉಂದು ಮಲ್ಪೆ ಒಂಜೊಂಜಿ ಲೆಸನ್ ಕಲ್ತುದು ಅವೇನೇ ರಿಮೈಂಡರ್ ದೀಪಾವೆ. ಎಕ್ಸಾಮ್ದ ದುಮ್ನಾನಿ ಒಂತೆ ಕುಲ್ಲುವೆ ಆಯನ ಕೈತಲ್ ಅವೇ ಎಕ್ಸಾಮ್ ಪೋಪುನ ಇಂಚ ಮಧ್ಯಾಹ್ನದೊಕ್ಕ ಎಕ್ಸಾಮ್ ಆಂಡ ಏಕ ಮಧ್ಯಾಹ್ನ ಪೋಪುನಾಂಡ ಯಾನ್ ಕುಲ್ಲುಜಿ ಜಸ್ಟ್ ಪೇಜ್ ಟರ್ನ್ ಮಂತೊಂದು ತೂವೊಂದು ಪೋಲ ಅಂದ್ ಪನ್ಪೆ. ಆಯಗ್ ಎಕ್ಸಾಮ್ಡ್ ದಾದ ಆಪುಂಡು ಪಂಡ ಎಕ್ಸಾಮ್ ಆಯೆ ಮಸ್ತ್ ಎಕ್ಸೈಟ್ ಆಪುಂಡು ಒಂಥರ ಫುಲ್ ಒರ ಕ್ವಶನ್ ಪೇಪರ್ ಓದುದು ಫುಲ್ ಕನ್ಫ್ಯೂಷನ್ ಮಲ್ತುನು. ಅವು ಒಂಜಿ ಮಲ್ಲ ಪ್ರಾಬ್ಲಮ್ ಆಯನ. ಮೂಲಿತ್ತೆ ಕಜಿಪ್ ಮನ್ಪೆರೆ ಬತ್ತೆ ತೆತ್ತಿ ದಾಲಜಿ ಕಜಿಪು ಮಸ್ತ್ ಈಸಿ ಆಯಿನ ಕಜಿಪು ಎಂಕ್ ಮಸ್ತ್ ಇಷ್ಟ ಆಯುಷಗ್ ಆತೊಂಜಿ ಇಷ್ಟ ಆಪುಜಿ ಇನಿ ದಾನ್ನ ಅವ್ವೆ ಆವೊಂದು ಪಂಡೆ ಇಜಿನಾಯಿ ಬಾರಿ ಕಮ್ಮಿ ಇಂಚ ಯಾನ್ ಈ ತೆತ್ತಿದ ಇಂಚ ಕಜಿಪು ಮಲ್ತುಂಡ ತಿನ್ಪುನೆ ಇಜ್ಜಿ ನಿಕುಲು ಎಕಡೊಂಜಿ ಯಾನಿಕ್ಲೆ ತೋಜ್ಪಾಯ ಅವು ದಾದ ಗೊತ್ತುನ ಮುರಣಿದ ವೀಡಿಯೋಡು ಪಾಡಿ ಯಾನ್ ಒಂಜಿ ಚಟ್ನಿ ಸ್ಪೆಷಲ್ ಚಟ್ನಿನ ಆ ಚಟ್ನಿ ಒಂತೆ ಒರಿದಿತ್ತುಂಡು ಬಾರಿ ಶೋಕ್ ಆಪುನವು ಮೊನದಾನಿಗ್ಲ ದಾಲ ಹಾಳ್ಲ ಆಪುಜಿ ಸ್ಟೋರ್ಲ ಮನ್ಪೊಲಿ ಮುರಣಿ ತೋಜ್ಪದೆ ರೆಸಿಪಿ ಶೇರ್ಲ ಮಲ್ದೆ ಅವೇ ಚಟ್ನಿ ಅವು ತೆತ್ತಿ ದಾದ ಪಂಡ ತೆತ್ತಿನ ದಾಲೇಜಿನ ಐಕ್ ಬೋಡಾಯಿನ ಒಂತೆ ಶುಂಠಿ ಬೆಳ್ಳುಳ್ಳಿ ಒಂತೆ ಜಾಸ್ತಿ ಕಟ್ ಮಂತಿವೋ ನೋಡಿ ಇಲ್ಲ ಅವೇನೆತ್ತೆ ಕಟ್ ಮಲ್ತು ಪಾಡೊಂದುಲ್ಲೆ ಒಂತೆ ತಾರೆದೆಣ್ಣೆ ಜಾಸ್ತಿ ಪಾಡೋಡು ಅಂಚನೆ ಎಣ್ಣೆ ಮಾತ್ರ ಒಂಜಿ ಅರ್ಧ ಸ್ಪೂನ್ ಆತ್ನ ಒಂಜಿ ಸ್ಪೂನ್ ದಾತ ತುಪ್ಪ ಪಾಡೋಡು ಸೇಮ್ ಯಾನು ಚಿಕನ್ ರೆಸಿಪಿ నేను ಶೇರ್ ಮಲ್ತದೆ ಅಂಚನೆ ಐದಕ್ಕ ಟೊಮೆಟೊ ಒಂತೆ ನೀರುಳ್ಳಿ ಜಾಸ್ತಿ ಟೊಮೆಟೊಲ ಖಾರ ಜಾಸ್ತಿ ಬೊರ್ಚಿನ ಒಂತೆ ಟೊಮೆಟೊಲ ಜಾಸ್ತಿ ಅವು ಪೂರ ಪಾಡ್ದು ಸಾಫ್ಟ್ ಆಯಿನ ಟೈಮ್ ಫ್ರೈ ಮನ್ಪೊಡು ಐದು ಬೊಕ್ಕ ಒಂತೆ ಟೊಮೆಟೊ ನೀರುಳ್ಳಿ ಪೂರ ಒಂತೆ ಬೇಯರ ಬುಡೋಡು ಇಜಿನ ನಮ್ಮ ಕೈ ಪಂದ ಒಂದೆ ಪಂದ ಒಂದೆ ಸಾಫ್ಟ್ ಮಲ್ಪೊಡು. ಯಾನ್ ಮೂಲು ಒಂಚೂರು ನೀರು ಪಾಡ್ದು ಚೂರು ಒಂಜಿ ಒಂಜಿ ಸ್ಪೂನ್ ದಾತ್ ನೀರು ಪಾಡ್ದು ಅಡೆಗೆ ಸಿಕೆಟ್ ಬೇಯರ ಬುಡಿಯ ಬಾಯಿ ಮುಚ್ಚಿದ್ದು ದಾಯ ಪಂಡ ಸಿಂಕುಡು ಒಂತೆ ಬಾಜನ ಇತ್ತಂಡ ಆತ್ನೇಟ ಆ ಬಾಜನ ದೆಕ್ಕದು ಪಾಡ್ಗ ಪಂದು ಈ ಬಯ್ಯ ಬತ್ತದ್ಲ ಯಾನೆ ದೆಕ್ಕೊಡತ ಹೈಕ್ ಕಾಂಡೆನೆ ಇಂಚ ಅಟಿಲ್ದ ದಾಲ ಬೇಲೆ ಮಲ್ತೊಂದಿಪ್ಪುನಾಗ ಐಕ್ ದಾಲ ಟೈಮ್ ಬೋಡಂಡ ಇಂಚಿಡು ದೆಕ್ಕದು ಪಾಡುವೆ. ಇತ್ತೆ ಟೊಮೆಟೊ ಯಾನೊಂದು ದಾಯಿ ಇಂಚ ಬೇಯ್ಪಾಯಿನಿ ಪಂಡ ನಿಕುಲು ತುಯ್ಯರತ ಫುಲ್ ಅವು ಪರಂದು ದಿಜ್ಜಾಂಡ್ ಒಂಥರ ಕಾಯಿಲಾಕಿತ್ತನ ಅಂಚಿನ ಟೊಮೆಟೊ ನಮ್ಮ ಮಿಕ್ಸ್ ಮಲ್ತೊಂದಿತ್ತನ ಕಲ್ಲಡುಜವು ಎಡ್ಡೆ ಬೇಯ್ತು ಸಾಫ್ಟ್ ಆಪುಜವು ಐಕಂತೆ ನೀರು ಪಾರ್ದೆ ಬೇಯಿಪ್ಪಾವಡ ಆಪುಂಡು. ಐಡ್ದ್ ಬೊಕ್ಕ ತೂಲೆ ದಾಲ ಪಾಡುಜಿ ಒಂಜೇ ಒಂಜಿ ಮಸಾಲ ಓ ಪಂಡ ಬಫತ್ ಮಸಾಲ ಇನಿ ಎಗ್ ಬಫತ್ ಅಂದ್ ಪನೊಲಿ ಅವೇ ಚಿಕನ್ ತುಲ ಬಫತ್ ಪಾಡ್ದ್ ಮಲ್ಪ ಅಂಚೆನೆ ದೆಕ್ ದಾಲ ಪಾಡ್ರೆಜ್ಜಿ ಬಫತ್ ಒಂಜಿ ಪಾಡ್ನಾಂಡ್ ಬೊಕ ತೆತ್ತಿ ಪೂರಲ ತೈಕೊಂಚೂರು ಮಂಜಲ್ ಪಾಡ್ನಾಂಡ್ ಆತೆ ಬೊಕ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಬೇಸೊಪ್ಪುಲ ಪಾಡೊಲಿ ಆತೆ. ಟೊಮೆಟೊ ಸಾಫ್ಟ್ ಆಯಿನಟ ಎನ್ನ ಸಿಂಕುಡಿತ್ತಿನ ಬಾಜನ್ ದೆಕ್ಕುದ್ಲೆ ಅನ್ ಪಿದಾರ್ದು ಬತ್ತೆ ನನ್ನ ಲಾಸ್ಟ್ಗೊಂಜಿ ತೆತ್ತಿನೊಂಜಿ ಚೋಲ್ ದೆತ್ತುದು ಕಟ್ ಮಲ್ತು ಪಾಡ್ನಾಂಡ್ ತೆತ್ತಿ ಪಾಡ್ದೊಂತೆ ಒಯ್ಪೆರೆ ಬುಡೊಡು ಅಡೆಗೆ ನಮ್ಮ ಎಗ್ ಬಫತ್ ರೆಡಿ ಆಂಡ್. ಮಸ್ತ್ ಈಸಿ ಅಂಚನೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತುಂಡ ಎಂಕ್ ಮಸ್ತ್ ಇಷ್ಟ ಬೊಕಲ ಕೊತ್ತಂಬರಿ ಸೊಪ್ಪು ಇಜ್ಜಾಂಡ್ ಇಜ್ಜಾಂಡತ ಇತ್ತುಂಡು ಅವು ಪೂರ ಅಂದಾದಿತ್ತುಂಡು ಪಂಡ ಪೂರ ಪರಂದುದು ಪೂರ ಇತ್ತುಂಡು ಐಕ್ ಕೊತ್ತಂಬರಿ ಸೊಪ್ಪು ಅಜ್ಜಿ ಲಾಸ್ಟ್ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದು ಬುಡೋಡು ಬಾರಿ ಶೋಕ್ ಆಪುಂಡು ಈಸಿ ಇಲ್ಲ ಬೊಕ್ಕಲ ಪುರ್ಸೊತ್ತಿತ್ತುಂಡ ಟೊಮೆಟೊ ಪೂರ ಪೇಸ್ಟ್ ಮಂತ್ ಪೂರ ಪಾಡ್ಂಡ ಮಸ್ತ್ ಗಸಿ ತಿಕ್ಕೊಂಡು ಚಪಾತಿ ತಿಂಡಲ ಶೋಕ್ ಆಪುಂಡು. ಸುರುವೆ ಅದನ್ನು ಬೊಡ್ಚಿತ್ತನತೆ ಇತ್ತೆ ಬಯ್ಯಾನಗ ನಮ್ಮೊಂಜಿ ಪಿದಾಡಿಯ ಒಂಜಿ ಸಾಲ್ಯನ್ಗ್ ಮಸ್ತ್ ಅರ್ಜೆಂಟಿನಿ ಪೋಡೆಗೆ ಅವು ದಾಯ ಪನ್ನಿಕ್ಲೆ ತೋಜಾವೆ ರಡ್ಡ್ ಸಾಲ್ಯನ್ಗ್ ಪೋಡೆ ಬೊಕ್ಕ ಎಂಕ್ಲೆಗ್ಲ ಕೆಲವು ಪೋಡೆ ಇತ್ತುಂಡು ಎಲ್ಲ ಆಯುಷುಗು ಸ್ಕೂಲುಗು ರಜೆ ಎಕ್ಸಾಮ್ ಎಂತು ಇಜ್ಜಿ ಸ್ಕೂಲುಗ್ಲ ರಜೆ ಅಂಚ ಇನಿ ಒಂಥರ ಫ್ರೀ ಅಂಚ ಒಂಚೂರು ರಿಲ್ಯಾಕ್ಸ್ ಆಕ ಪಂದೊಂತೆ ಪಿದಾಯಿ ಪೋಂದುಲ್ಲ ಸುರುವೆ ಗೊತ್ತಿತ್ತುನ ಪಿದಾಡ್ನ ಬೊಡ್ಚಿತ್ತು ದಾಯ ಪಂಡ ಆ ನಮ್ನ ಜಡಿ ಬೊಲ್ಲ ಬರ್ಸ ಬರೊಂದುಂಡು ಖಾಲಿ ಬರ್ಸ ಮಾತ್ರ ಗಾಳಿ ಮಿಂಚಿ ಮಿಂಚಿ ತೋಜಂದು ಮಿಂಚಿ ಬನ್ನಗ ಮೊಬೈಲ್ ಸಾಲ್ಯನ್ ಟಾಟಾ ಬರ್ಸ ಮಸ್ತ್ ಬರ್ಸ ಬತ್ತುನ ಒಂಜಿ ಆಜಿ ಗಂಟೆ ಸುರು ಆತುಂಡು ಬರ್ಸ ಇತ್ತೆ ಬುಡು ಇತ್ತೆ ಬುಡು ನುಂತಿಯ ಆಂಡಲ ನನ್ನ ದುಂಪೋನ ದುಂಪೋನ ಕಮ್ಮಿ ಆವೊಂದು ಬತ್ತೀನಿ ಕಮ್ಮಿ ಆಪುನ ಬುಡ್ಲೆ ದೇವೆರೆ ಬರ್ಸಡ್ ಗಾಡಿ ಪೋಯರ್ನೆ ಆವೊಂದಿಜ್ಜಿ ಅಂಚ ಉಂಡು ಕೆಲವು ಗಾಡಿದಕುಲು ರೋಡುಡು ಉಂತುದೇರು ಪೋಯರೆ ಆವಂದೆ ಟ್ರಾಫಿಕ್ಲ ಫುಲ್ ಬರ್ಸಲ ಅವತ್ತಂದೆ ನಮಕ್ ಒಪೋಸಿಟ್ ಸೈಡ್ ಪೋಯರೆ ಅಂಚ ನಾಲ್ ಮೆಟ್ಲ ಗಾಡಿ ಉಂಡು ಸಾಲೆನಿತ್ತೆ ಬತ್ತಿನ ದೂರ ಪಂಡ ನಮ್ಮ ಗಾಡಿದ ಎಮಿಷನ್ ಟೆಸ್ಟ್ ಎಮಿಷನ್ ಅತ್ತ ಅಂದ್ ವಾಯು ಮಾಲಿನ್ಯ ತಪಾಸಣೆಗೆ ಬತ್ತೀನಿ. ನಮ್ಮ ಮಸ್ತ್ ಲೇಟ್ ಆತು ನಂಚ ಮಾತ ಆಲ್ಮೋಸ್ಟ್ ಬಂದಾದಿಪ್ಪು ಒಂದೊಂಜಿ ಓಪನ್ ಉಂಡು ಒಂದು ಸಾಲಿಯನ್ನು ಗೊತ್ತಿತ್ತನಿಗೆ ಮುರಣಿ ಪಂತೆರಿಗೆ ಅಕುಲು ಏತ ಗಂಟೆ ಮುಟ್ಟು ಉಲ್ಲೇರು ಐಕ್ ಬೊಕ್ಕಲ ಸಾಲಿಯ ನಿನ್ನಿ ಬತ್ತೀನಿ ನೀ ಲಾಸ್ಟ್ ನಮ್ಮ ಗಾಡಿದ ಪುಗೆ ಚೆಕ್ಕಿಂಗ್ ಅಂಚ ಇನಿಕ್ಕೆ ಲಾಸ್ಟ್ ಇನಿಯೇ ಲಾಸ್ಟ್ ಡೇಟ್ ಬಂದು ಮಲ್ಲ ಗತ್ತುಡು ಬೈದೇರು ಅಕುಲವುಲು ದಾದನ ಕೇನ್ವೆರತ್ತ ದುಂಬುದ ಕಾಪಿಯ ದಾದನ ಕೇನ್ವೆ ದೆಪ್ಪುನಾಗ ಅರೆಗೆ ಐಟ್ಲಾ ಡೌಟು ಆತುಜಿ ತೋಜುಡು ನನೊಂಜಿ ತಿಂಗೊಲು ಉಂಡು ತೋಜುಡು ಬಂದು ತೂ ಒಂದುಲ್ಲೇರು ಕೂಡ ಆಯುಷುಡ ಪನ್ನೊಂದುಲ್ಲೇರು ನನೊಂಜಿ ತಿಂಗೊಲು ಉಂಡು ಬಂದು ಆ್ಯಕ್ಚುಲಿ ಅವು ಪೋಯಿ ನೋಡ್ಸೋದು ಈ ವರ್ಷದ ಅತ್ತು ಪೋಯಿ ನೋಡ್ಸೋದು ಅವು ಡೇಟ್ ಪೂರ ಸೇಮ್ ಉಂಡು ಅವಳು ಸೇಮ್ ಚೇಂಜ್ ಬಂಡ ಅಂದು ಮಾತ್ರ ನಮ್ಮ ಏತು ಉಂಡು ಬಂಡಲ್ಲ ಅವಳು ಸಿಸ್ಟಮ್ ಗೊತ್ತಾಪುಂಡು ಅದ ಫೈನಲ್ ಇಜ್ಜಿ ಇನಿಕೆ ಲಾಸ್ಟ್ ಸಾಲಿಯನೇ ಕರೆಕ್ಟ್ ಸಾಲಿಯನ್ ಫಸ್ಟ್ ಪಂಡಿನನೇ ಸರಿ ಇನಿಕೆ ಲಾಸ್ಟ್ ಅಂಚ ಬೊಕ್ಕ ಅವು ಮಲ್ತೊಂದುಲ್ಲೇರು ಆಯ್ದು ಬೊಕ್ಕ ನಮ್ಮ ಪಿ ಹೌದಾನೆ ಹೋಯ್ತಾ ಕೈ ಕಾಂಬದನ ಬೊಕ್ಕ ನಮ ಬತ್ತೀನಿ ಪನೊಲಿ ಬೈಲಿಗೆ. ಪನೊಲಿ ಬೈಲಿಗೆ ಬತ್ತಿಜಿಂದ ಸಾಲಿ ಸಮಾಧಾನನೇ ಹೆಜ್ಜಿ ಇತ್ತೆತ್ತಾರು ದುಂಬುದೆ ಸುಮಾರು ವರ್ಷ ಆಂಡ್ ಪ್ರತಿ ದುಂಬು ಪೂರ ಪ್ರತಿ ಐತಾರ ಬರೊಂದಿತ್ತೇರು ಅಪಗ ಕಾಂಡೆ ಬರೊಂದಿತ್ತೇರು ಇತ್ತೆ ನಮನ್ ಪೂರಲು ತೊಂದು ಬಯ್ಯನೆ ಬರ್ಪೇರು. ಆಂಡ ದುಂಬು ನಮ್ಮ ಜಾಸ್ತಿ ಬರೊಂದು ಇತ್ತೆತ್ತ ಪ್ರತಿ ಐತಾರ ಬರ್ರೆ ಆಪುಜಿ ದಾದಾಂಡಲ ಒಂಜಿ ಉಪ್ಪುಂಡು. ಅಂಚ ಸಾಲ್ಯನ್ನ ಮೇನ್ ರಡ್ಡ್ ಪಂಡ ಒಂಜಿ ಎಮಿಷಂದ ಬೊಕ್ಕ ಒಂಜಿ ಪನೊಲಿ ಬೈಲ್ದ ಅವರಿಗೆ ರಡ್ಡ್ ಬರೋಡೆ ಇತ್ತುಂಡು. ಬೊಕ್ಕ ಎಂಕುಲು ರಡ್ಡ್ ಎಂಕುಲು ಕೆಲವು ಇತ್ತುಂಡು ಪಂಡ ಆಯುಷಗು ಬೊಕ್ಕ ಎಂಕ್ ಕೆಲವು ಪರ್ಚೇಸ್ ಇತ್ತುಂಡು ಕೆಲವು ಬೋರ್ಡ್ ಇತ್ತುಂಡು ಅವುಲ. ಬೊಕ್ಕೊಂಜಿ ಮೇಯ್ನ್ ಥಿಂಗ್ ಅವು ಯಾನಿಕ್ಲೆ ಬೊಕ್ಕನೆ ಪನ್ಪೆ ಅವು ಮುರಾಣಿ ಒಂಜಿ ವೀಡಿಯೋ ಮಲ್ದೆ ಮುರಾಣಿ ಒಂಜಿ ವ್ಲಾಗ್ಡ್ ಪಂತೆ ಎಂಕುಲು ಬತ್ತ ಆಂಡ ತಿಕ್ಕಿಜಿಂದು ಅಂಚ ಇನಿ ಆಂಡಲ ತಿಕ್ಕು ಪಂದ್ ಆಸೆಡ್ ಬೈದಿನಿ. ಇನಿ ಪನೊಲಿ ಬೈಲ್ಡ್ ಅಗೆಲಿಜ್ಜಿ ಕೋಲ ಮಾತ್ರ ಅಗೆಲಿಜ್ಜಿ ಅಂದ್ ಕೋಲ ಬೇಗ ಬೇಗ ಸುರ ಬೇಗ ಸುರ ಆಪುಂಡು. ಅಂಚ ಇತ್ತೆ ಮೂಜಿನೆ ಕೋಲನ ದಾನ್ನ ದೇವರೆಗ್ ಬಲಸಿನ ಪ್ರಸಾದ ತಿಕ್ಕಿನಿಂದ ಬನ್ನಗಾರ್ ಪಂಡೇರಿ ಅಲ್ಪ ಅಲ್ಪ ಪ್ರಸಾದ ಉಂಡು ಟೇಬಲ್ ದೊತ್ತೊನ್ಲೆ ಅಂಚ ಎಂಕುಲು ಬಂಗ ಬರೋದಿತ್ತೆ ಎಂಕಲ್ಡ ತೊಟ್ಟೆ ಇಜ್ಜಾಂಡ್ ಒಯ್ಟ್ ಕಟ್ಟುನು ಅಂತ ನಾವು ಈ ತೊಟ್ಟೆ ಒಂಜಿ ಪೂಕು ಎಕಡೆ ಕೊರ್ನ ತೊಟ್ಟೆ ಇತ್ತು ಐಕ್ ಪಾಡ್ಗಂದ್ ಪೋನಗ ಆರು ಉಲ ಇರ್ದು ಕುಡ ಒಂಜಿ ಪ್ರಸಾದ ಲೆತ್ತು ಕೊರ್ನಿ ಆರು ಉಲ ಇರ್ದು ಕುಡ ಒಂಜಿ ಪ್ರಸಾದ ಲೆತ್ತು ಕೊರ್ನಿ. ಅಪ್ಪೆನ ಏತು ಮಲ್ಲೊಂಜಿ ದಯೆ ಪಂಡ ಇನಿ ಎಂಕುಲು ಎನ್ನು ದಿನ ಇಜ್ಜಿಂದ ಒಂಜಿ ಪ್ರಸಾದ ತಿಕ್ಕುಂಡು ಉಲಾಯಿ ಬಲಸಿನ ಪ್ರಸಾದವು ಅಪ್ಪೆನ ಅಪ್ಪೆನೆ ಕೈ ಎರ್ದು ಕೊರ್ಲಕ್ ಒಂಜಿ ಫೀಲ್. ಪ್ರಸಾದ ತಿಕ್ಕಂಡ ತಾವು ಯಾನಿಗ್ಲೆ ತೋಜ್ಪಾವೆ ದಾದ ಅಂದ್ ಅಂಚ ಆಯ್ಟ್ ನಮಕ್ ಇನಿ ಯಾನ್ ಅಟಿಲ್ ದಾಲ ಮಲ್ದಿಜಿ ಪಂಡ ಪಿದಯಿ ಬರ್ಪಾತ ಪಂದ್ ಮುರಾಣ್ಲ ಎಂಕುಲು ಬೀಸು ರೋಡ್ದ ಮೇರ್ನ ಫಾಸ್ಟ್ ಫುಡ್ ತಿಕ್ಕುದುಜಿ ಅತ ಕೈತಲ್ದ ಕೊನೆ ಇನಿ ಪಂಡತ ಅಂಚ ಇನಿ ಆಂಡಲ ಅರ್ನೊಂಜಿ ಫಾಸ್ಟ್ ಫುಡ್ ಕೊನೊಕ ತಿನ್ಕ ಬಂದು ಬಾರಿ ಆಸೆಡಿತ್ತ ಅಂಚ ಅಟಿಲ್ಲ ಮಲ್ದಿಜಿ ಬೊಕ ಅವು ಪ್ರಸಾದ ಅಡ್ಲ ನಮಕ್ ಬಂಜಿಂಜುನ ದಾಲ ಇಜ್ಜಿ ಒಂತೆ ದಾದಾಂಡಲ ಬೋಡಾಪುಂಡು ಅಂಚ ಮುಲು ಬೈ ಮೆರ್ನ ಫಾಸ್ಟ್ ಫುಡ್ ಮಸ್ತ್ ಟೇಸ್ಟ್ ಆಪುಂಡು ಒವ್ಲ ಪೂರಲ ಕಾಯಿ ಮುಂಚಿ ಶು ಪೇಸ್ಟ್ ಶುಂಠಿ ಪೇಸ್ಟ್ ಅವು ಇಂದು ಪೂರಲ ಇಲ್ಲಡೆ ಮಲ್ತಿನ ಟೇಸ್ಟ್ ಪೊಡಿಲ ಪಾಡುಜೆರ್ ಅಂಚಾದ್ ಹೈಜೆನಿಕ್ ಇಂದಲ ಪನೊಲಿ ಟೇಸ್ಟ್ ಇಂದಲ ಪನೊಲಿ ವರಿ ಇಜ್ಜಂದೆ ಟೆನ್ಷನ್ ಇಜ್ಜಂದೆ ತಿನೊಲಿ. ಇತ್ತೆಂದು ಪ್ರಸಾದದ ಪನ್ಪೆ ಸುರುಟು ಅಲ್ಪದಾರ್ ಪಂಡೇರಿ ಯಾನ್ ಬನ್ನ ಸಾಲೆನ್ ಎದುರು ಪೋದಾತ್ ನೆಂಡ ಪಂಡೇರ್ ಅಲ್ಪ ಒಂಜಿ ಇರೆ ಉಂಡು ಪ್ರಸಾದ ದೊತ್ತೊನ್ಲೆ ಪಂದ್ ಅಂಚ ಅವೇನ್ ಎಂಕುಲು ದೊತ್ತೊನ್ರೆ ಪೋನಗ ಎಂಕ್ಲಡ ಅವೇನ್ ಮಡಿಪೆರೆ ತುಲೆ ಕುಡೊಂಜಿರೆ ತೋಜುಂಡತ ಅಡಿತ ಐಟ್ ಪತ್ತುದು ಮಡಿತದ ನಾವು ಬುಲೇದಿರೆ ಬಾಡುನ ಮಾತ್ರ ತೀರೆಂದ ಮುದ್ದೆ ಆಪುಂಡು ನಿಜನ ಪರಿಯುನತ ಅಂಚ ಪೂರ ಪರಿಂಡು ಅಂಚ ಉಪ್ಪಡ್ ಅಂಚನೆ ಮುದ್ದೆ ಮಲ್ತ್ ತೊಟ್ಟೆಡ್ ಪಾಡ್ಗ ಪನ್ನಗ ಆರೆ ಬತ್ತುದು ಈ ಪಟ್ಟೆ ಬರ್ಪುಂಡತ ಅಪ್ಪೆಗ್ ಪಟ್ಟೆ ಸೀರೆ ಬರ್ಪುಂಡತ ಆ ಸೀರೆದ ಒಂಜಿ ಪೇಪರ್ ಉಪ್ಪುಂಡತ ಆ ಪೇಪರ್ನ್ ಕೊರಿಯೆರ್ ನೆಟ್ ಕಟೋನ್ಲೆನ್ ಅಂಚ ಐಟ್ ಕಟ್ಟುದು ಬನ್ನಗ ನಮ್ಮ ಅಪ್ಪೆನ ಉಂಡತ ಗುಂಡ ಉಂಡತ ಪನೊಲ್ಬೆದ ಆ ಗುಂಡದ ಈಮೆತ ಬಾಕಿಲ್ಡ್ ಆರ್ ಕುಡೊಂಜಿ ಇರೆ ಲೆತ್ತುದು ಕೊರಿಯೆರ್ ಅಂಚ ರಡ್ಡ್ ಇರೆ ಪ್ರಸಾದ ಅಂದೆ ಇಂದು ಚಿಲ್ಲಿ ಚಿಲ್ಲಿ ಕಟ್ಟುನು ಪನ್ಪೆರತ ಅವು ನೆಟ್ ಪ್ರಸಾದಡ್ ದಾದ ಮಾತುಂಡು ಪಂಡ ರೊಟ್ಟಿ ಬೊಕ್ಕ ಅಪ್ಪೆಗ್ ಬಲಸಿನ ಪೊರಿ ಬೊಕ್ಕ ಉಂದು ದಾದ ಅಂದ್ ಗೊತ್ತುಜಿ ಎಂಕ್ ಪುದರ್ ಪೂರ ಪುದರ್ ಗೊತ್ತಿಜ್ಜಂದೆ ಪಂಡ ಬಲ್ಲಿ ಅತ ಅಂಚ ಈತ್ ಮಾತ ಪ್ರಸಾದ ಉಂಡು. ಮಸ್ತ್ ಉಂದು ತಿಕ್ಕುಜಿ, ಏರೆಗ್ಲ ತಿಕ್ಕುಜಿ, ಸತ್ಯ ಪನ್ಪೆಂದು ತಿಕ್ಕುನು ಬಾರಿ ಒಂಜಿ ಕಮ್ಮಿ. ಎಂಕ್ಲೆಗೆ ಇವನ್ ತಿಕ್ಕುದಿನಿ ಪಂಡ ಲೈಫ್ಡ್ ಒರಾನೆ ಅಪಗ ಪೊಳಲಿದ ಬ್ರಹ್ಮಕಲಶ ಆವೊಂದಿತ್ತುಂಡು. ಎಂಕ್ಲೆ ತಿಕ್ಕುಂಡಲ ತಿನ್ಪುನಂಚಿನ ಭಾಗ್ಯ ಇಜ್ಜಾಂಡ್, ಎಂಕುಲು ಬೇತಕ್ಲೆ ಕೊರ್ತೀನಿ. ಐರ್ದ್ ಬೊಕ್ಕ ಇತ್ತೆನೆ ತಿಕ್ಕಿನಿ ಈತ್ ವರ್ಷಡ್ ಸಾಲ್ಯನಿತ್ ಈತ್ ಪೋಂಡಲ ಉಂದು ತಿಕ್ಕುನು ಪಂಡ ಉಂದು ಫಸ್ಟೇ. ಎಂಕುಲು ಅಂಚೆನೆ ಅಂಚಂದು ದಾದಂದು ಪನ್ಪುನು ಎನ್ನ ಉಂದೆನ್ ಪನ್ರೆ ಆಪುಜಿ, ಅವೊಂಜಿ ಡಿವೈನ್ ಫೀಲ್ ಆತ್ ಖುಷಿ ಆತುಂಡು. ದಾದಾಂಡಲ ದಾದ ಅನ್ಪುನು ಅಪ್ಪೆ ಹರಸಿಯೆರ್ ಅಪ್ಪೆನ ದಯೆ ದಾದಾಂಡ ಒಂಜಿ ಪನ್ಕ್ ಪನೊಲಿ. ಇತ್ತೆ ನಮ ಕಂದಿನಿ ಆಯುಷಗ್ ನೂಡಲ್ಸ್, ಎಂಕ್ ಫ್ರೈಡ್ ರೈಸ್ ಬೊಕ್ಕ ಚಿಲ್ಲಿ ಕನೆದ ಆತೆ. ಬೊಕ್ಕ ಫ್ರೈಡ್ ರೈಸ್ ತೂಲೆ ಬಾರಿ ವೆಜಿಟೇಬಲ್ಸ್ ಎಲ್ಲ ಫುಲ್ ಉಂಡು, ಬೀನ್ಸ್ ಕ್ಯಾರೆಟ್ ಬೊಕ್ಕ ಚಿಕನ್ ಎಗ್ ಪೂರ ಉಂಡು, ಮಸ್ತ್ ಟೇಸ್ಟಿ ಇಪ್ಪುಂಡು. ಅಂಚೆನೆ ಚಿಲ್ಲಿಲ ಸೂಪರ್ ಉಂಡು, ದಾಲ ಕೋಟಿಂಗ್ ದಾಲ ಮಸ್ತ್ ಇಜ್ಜಿ, ಚಿಕನ್ ಪೀಸೆ ಮಲ್ಲ ಮಲ್ಲ ಉಂಡು. ಅಂಚ ಮುಲ್ಪರ್ದ್ ಏಪೆನ್ ಪ್ರಿಯಕ್ಕನ ವೀಡಿಯೋಡ್ ಎಂದೆಂದೆ ಮುಲ್ತ ಫಾಸ್ಟ್ ಫುಡ್ ತೂಯೆನ ಅಪಗರ್ದ್ ಇಂಚ ಎಂಕುಲು ಕನವೊಂದುಲ್ಲ ತಿನೊಂದುಲ್ಲ. ಅಂಚ ಕೈತಲ್ಡ್ ಆಂಡ ಏತ್ ಫಾಸ್ಟ್ ಫುಡ್ ಆಂಡಲ ಮೆರ್ನ ಒಂಜಿ ಫುಡ್ಡುನು ಮರಪೆರಿಜ್ಜಿ. ದುಂಬು ಬತ್ತಿನ ಕೆಬಿ ಆಂಡಲ ಅವು ಬೊಕ್ಕ ಬತ್ತಿನ ಕೊಂಬತ್ತು ಪನ್ಪೆರತ್ತ, ಕೊಂಬತ್ತುಂಡು ಕೆಬಿನ್ ಮರಪೆರಲ್ಲಿ ಅತ. ಅಂಚ ಇನಿತ ಎನ್ನ ಈ ದಿನ ಬಾರಿ ಎಡ್ಡೆಡ್ ಪೋಂಡು. ಇಡೆಗ್ ಈ ವ್ಲಾಗ್ನ್ಲ ಮುಗಿಪುಗ. ಎಲ್ಲೆದ ದಿನ ಎಂಚ ಪೋಪುಂಡು ಎಲ್ಲೆದ ವ್ಲಾಗ್ ತೂಕ. ಬಾಯ್.